ಇನ್ನು ಯಾನ್ ಬೊಕ ಎನ್ನ ಫ್ರೆಂಡ್ ನಗಲ್ ಪೋಂದುಲ್ಲ ಲಾಂಗ್ ಡ್ರೈವ್ ಕವಲೇದುರ್ಗ. ಎಂಕಲ್ ಕಾಂಡೆ ಆಚಾರ್ಯ ಗಂಟೆಗೆ ಅಂಚ ಪೋಡ್ ಅಂದಿತ್ತೀನಿ ಆಂಡ ಎಂಕಲ್ ಇಲ್ಲಡ್ದು ಪಿದಾಡ್ನಾಗನೇ ಲೇಟ್ ಆಂಡ ಎಂಕಲ್ ಪಿದಾಡ್ನಾಗ 7:30 ಅಂಚ ಆದಿತ್ತಂಡು ಒಂದು ಕಾಂಡದ ವ್ಯೂ 7 ಗಂಟೆದ 7 ಕಾಲು ಎಂಕಲ್ 4 ಜನ ಫ್ರೆಂಡ್ ಆಗಲಿ ಪೋಯಿನಿ ಒಂದು ನಾನು ಸೆಲ್ಫಿ ದೆಪ್ಪರೆ ಪೋತು ತತ್ತದ ವೀಡಿಯೋ ಓಸಿದೀನಿ ಮಕ್ಕ ಅಂಚನೆ ಪೋಯೆ ನೇ ಆ ಗುಂಬೆ ಅದು ಪೋಡು ಆಲ್ಮೋಸ್ಟ್ ಉಡುಪಿದಾಗಲೇ ಪೂರ ಗೊತ್ತುಂಡು ಕುಡ್ಲದಾಗಲಿಕ್ಲ ಕೆಲಗಲ್ಲಿ ಏರ್ ಪೂರ ವಿಸಿಟ್ ಮಲ್ದಿ ಪೂಜಾರದ ಕುಡ್ಲದಾಗಲು ತೂಲೆ ಎಂಕಲ್ ಆ ಗುಂಬೆಗೆ ಬತ್ತ ಒಂದು ಆ ಗುಂಬೆದ ರೋಡ್ ಅವು ಎದುರು ನಿಗಲಿಗೆ ವ್ಯೂ ತೋಜುನತ ಬೆಟ್ಟ ಅವು ಆ ಗುಂಬೆ ಘಾಟ್ ಒಂದು ಕಾಂಡ ಎಂಕಲ್ ರೀಚ್ ಆಯ್ನದಾನಿ 7:30 ಅಂಚ ಮೋಸ್ಟ್ಲಿ 7:30 ಬಂದು ಸನ್ಲೈಟ್ ತೂಲಿ ಕಾಂಡೆ ಒಂಚಿ ಎಡ್ಡೆ ವ್ಯೂ ಇತ್ತಂಡು ಒಂದೆಡ್ಲ ಮಿತ್ತು ಪೋಂಡು ಆ ಗುಂಬೆ ಎಡ್ದ ವ್ಯೂ ಎಡ್ಡೆ ಇಪ್ಪುಂಡು ಎಂಕಲ್ ಲೇಟ್ ಆಂಡು ಪೋಯಿನಿ ಆಂಡಲ ವ್ಯೂ ತೂವರೆ ತಿಕ್ಕಂಡು ಮಸ್ತ್ ಪೊರ್ಲುಂಡು ವ್ಯೂ ಇಗಲ್ತು ಅವ್ವಾಯಿ ಪಕ್ಕ ಉಪವಾಸ ಅದು ಎಂಕಲ್ ಕವಲೇದುರ್ಗಗೆ ರೀಚ್ ಆಯ ಕವಲೇದುರ್ಗಗೆ ರೀಚ್ ಆದ ಪಕ್ಕ ಎಂಕಲ್ ಯಾನು ಒಂಜಿ 5 ವರ್ಷ ಪಿರ ಬತ್ತಿತ್ತ ಅದಕ್ಕೆ ಜೋರು ಬರ್ಸದ ಟೈಮ್ ಬತ್ತೀನಿ ಅದಕ್ಕೆ ವ್ಯೂ ಎಡ್ಡೆ ಇತ್ತನು ಫಾಗ್ ಪೂರ ಇತ್ತನು ನಾನು ಅಂಚನೆ ಫಾಗ್ ಪೂರ ಉಂಡನು ಹೂಡೀಸ್ ಪಾಡೋ ಬರ್ತೀನಿ ಮುಲು ಸೆಕೆಟ್ ಸೈ ಒಂದಿತ್ತೆ ಕಂಪ್ಲೀಟ್ ಆತು ಬೆಗತ್ತು ಚಂಡಿ ಆತಂದು ಇಡೀ ಮೈ ಸೆಕೆಟ್ ಎಂಕ ಯಾನ್ ಎಂದಿತ್ತು ಇಂಚ ಜೊಂಬಿಪ್ಪುಣಂದು ಒಂದು ನಡಪೆರೆ ಒಂದಿಚ್ಚಿ ಏನ ಫ್ರೆಂಡ್ ಆಗಲಿ ಪೂರ ಬಾಣೊಂದಿತ್ತಾರೆ ಫಾಗ್ ಉಂಡೊಂದು ಬತ್ತೀನಿ ಬೇರೆ ಒಂದು ಏನಂದು ಎಂಕಲ್ ಪೋಯಿನ ಸೀಸನ್ ರಾಂಗ್ ಒಂದು ಚಳಿಗಾಲಕ್ಕೆ ಪೋಯಡಲ್ಲ ಫಾಗ್ ದಾಲ ಇಪ್ಪುಜಿ ಬರ್ಸ ಟೈಮಿಗೆ ಮಾತ್ರ ಮೂಲ ಫಾಗ್ ಇಪ್ಪುನು ಬೊಕ್ಕ ಮಸ್ತ್ ಗ್ರೀನರಿ ಪೂರ ಇಪ್ಪುಂಡು ಅಂಡಲ್ಲ ಬತ್ತಾತನತ ಅಂದು ಪೋಯ ಮಿತ್ತು ಮುಟ್ಟ ಪೋಡ್ ಅಂದಿತ್ತಂಡು ಮುಂದೆ ಮಸ್ತ್ ಟಾಪ್ ಮುಟ್ಟ ಪೋರೆ ಕಾಪುನ ಅಂಡ ಎಂಕಲ್ ಪೋತುಜ ಯಾನ್ ಪಂಡೆ ಅರ್ಧ ಡೇ ಆಪುಜಿ ಮಾರೆ ಜೊಂಬತ ಪೋಯಿ ಯಾನೆಂತು ತೂತೆ ಅಂದು ಆಲ್ಮೋಸ್ಟ್ ಎನ್ನ ಫ್ರೆಂಡಾಗೆಲ್ಲ ತೂತಾರೆ ಎನ್ನ ಫ್ರೆಂಡ್ ಆಯ್ ಕಪ್ಪು ಶರ್ಟ್ ಪಾಡ್ದತ ಏನೊಂಜಿ ಪುಡ್ದು ಬೊಕ್ಕ ಪೂರಾಗೆಲ್ಲ ತೂತಾರೆ ಆಯ್ಲ ಪಂಡೆ ಪೊಡ್ಚಿ ಅಂದು ಆಯ್ ಬೊಕ್ಕ ಪಾಪ ಎಂಕಲೆಗೆ ಅದು ಪಿರ ಎಂಕಲ್ ಒಟ್ಟು ಬತ್ತೆ ಆಯ್ ಪೋಪಿನಂಡ ಪೋಯಿ ಬಂದಿತ್ತೆ ಮಿತ್ತುಟ ಅಂಡ ಯಾನ್ ಪಂಡೆ ದಾಲ ಇಜ್ಜಿ ಮಾರೆ ಒಂಜಿ ದೇವಸ್ಥಾನ ಉಂಡು ಅವು ಎಂಕಲ್ ತಿರ್ತಡ್ಲ ಒಂಜಿ ದೇವಸ್ಥಾನ ಉಂಡು ಮದ್ಯಡು ಐಕ್ ಪೋಯ ಈಶ್ವರನ ದೇವಸ್ಥಾನ ಯಾನಿಗೆಲ್ಲ ತೋಜವೆ ದುಂಬುಡು ಒಂದು ಪೋಂದಿಲ್ಲ ನಡ್ತೊಂದು ಯಾನಿಗಲ್ಲಿ ಸಜೆಸ್ಟ್ ಮಲ್ಪನ ನನಗಲ್ಲಿ ಒಲ್ತಡ್ಡೆ ಬರ್ತೀನಿ ಅಂದಾಂಡ ಬರ್ಸದ ಟೈಮಿಗೆ ಬಲ್ಲಿ ಇತ್ತೆ ಬರೋಡ್ಚಿ ಬೇತೆ ಸೀಸನ್ಗೆ ಒವ್ವೆ ಸೀಸನ್ಗೆ ಅದಿಪ್ಪಡು ಬರೋಡ್ಚಿ ಬರ್ಸದ ಟೈಮಿಗೆ ಬಲ್ಲಿ ಒಳ್ಳೆ ಇನ್ಸ್ಟ್ರಕ್ಷನ್ ಅವು ಪೂರ ಉಂಡು ಬೋಡಿತನ ಪಾಸ್ ಮಲ್ತದ್ದು ಓದ್ಲಿ ಇದನ್ನು ಟ್ರಾನ್ಸ್ಲೇಟ್ ಮಲ್ತಲ್ಲ ಓದಲಿ ನಿಗದು ಗೂಗಲ್ ಲೆನ್ಸ್ ಪಾಡ್ದು ಮೂಲ ಪೂರ ಲ್ಯಾಂಗ್ವೇಜ್ ಸಿಡ್ಲ ಉಂಡು ಅಂಚೊಂದು ನನ್ನ ಫ್ರೆಂಡ್ನಾಗೆಲ್ಲ ಒಂದು ಫೋಟೋಶೂಟ್ ಪೂರ ಮಲ್ತೇರು ಬೊಕ್ಕ ಬಂಡೇರು ಪೋಯ್ ಅಂದು ಬಂಡೆ ನಾನು ಫೋಟೋಶೂಟ್ ಪೂರ ಅದಲ್ಲ ಮಲ್ದಿಚ್ಚಿ ಅವು ಬೊಕ್ಕ ಫೈನಲಿ ಎಂಕಿಲ್ಲಿ ಪೋಯ ಒಂಜಿ ಸ್ಪಾಟ್ ಪೋಯ ಅಲ್ಪ ಒಂಜಿ ಗೇಟ್ ಉಂಡು ತೋಜಾನಿತ್ತು ಇವರಿಗೆ ಪೂರ ನಿಗಲಿ ಕಂಪ್ಲೀಟ್ ತೋಜಾನು ಒಂದುಲೆ ಒಂದೊಂಜಿ ಎಂಟ್ರೆನ್ಸ್ ದ ಗೇಟ್ ಮೂಲು ಫಸ್ಟ್ ಒಂದೇನು ರಿನೋವೇಷನ್ ಅವು ಪೂರ ದಾಲ ಮಲ್ದುಜೇರಿ ಏನಕ್ಕೆ ಪಂಡ ಪರ ಒಂದೇ ತಾತ ಮಸ್ತ್ ಟೈಮ್ದ ಪಿರದ ಅಂಚ ಅದು ಅಂಚನೆ ಬಿಡ್ತೇವೆ ತೂವಲಿ ಸೈಡ್ ಇಡು ಕಮ್ಮ ಮತ್ತು ಬಿಡ್ತು ಬೊಕ್ಕ ಎದುರೆದುರು ಪೋಂದು ತಿಲಕನೆ ಮಸ್ತ್ ಪ್ಲೇಸ್ ಪೂರ ಉಂಡು ತೂವರೆಗೆ ವ್ಯೂ ಮಸ್ತ್ ಪೊರ್ಲುಂಡು ಅಂಚಿ ಪೂರ ಸುತ್ತೂತೋಲಿ ಎಂಕೆಲ್ಲ ಅಂಚಿ ಪೋತುಜ ಮೂಲೆ ನಡ್ತೊಂಡು ಪೋಯ ಎಂಕೆಲ್ಲ ಏನಕ್ಕೆ ಪಂಡ ಜೊಂಬದ ಪೆಟ್ಟಿಗೆ ಎಂಕೆಲ್ ಕಂಪ್ಲೀಟ್ ಲಾಗಡಿ ಪೋದಿತ್ತ ಸಾಕಾದಿತ್ತು ಬೊಕ್ಕ ಹೈಟ್ ಆತ ನಡ್ತೊಂಪೋ ಸಾಕಾದಿತ್ತು ಎಂಕೆಲ್ 5 ನಿಮಿಷ ರೆಸ್ಟ್ ಪೂರ ಗೆತ್ತಂದಿತ್ತ ನಡ್ತೊಂಪೋನಾಗ ಅಂಚ ಅದು ಎಲ್ತು ಹೋಲಿ ವ್ಯೂಸ್ ಪೂರ ಒಂದೆಟ್ಟು ಕೂಡ ಮಿತ್ತ ಪೋರೆ ಉಂಡು ಕೆಲವು ಆರ್ಟಿಸ್ಟ್ನಾಗಲ್ ಪೂರ ತೂಲಿ ಇಂಚ ಪೂರ ಮಲ್ತು ಪಾಡ್ದೇರು ಕಪಲ್ಸ್ನ ನೇಮ್ ನಂಬರ್ ಪೂರ ಬರೆದು ಪಾಡ್ದೇರು ಒಂದು ಎಂಕಲಿ ಫೈನಲಿ ಎಂಕಲಿಗೆ ಅವು ಒಂಜಿ ದೇವಸ್ಥಾನ ಉಂಡು ಅಲ್ಪ ಈಶ್ವರನ ದೇವಸ್ಥಾನ ಐಕ್ ಪೋರೆ ಇತ್ತಂಡು ಅವು ಕೈತಲ ಆಂಡು ಬೇರೆ ಫ್ರೆಂಡ್ ಮಿತ್ತು ಪೋಯಿನ ಆಯ್ತಾ ಒಂದೇ ಬೊಕ್ಕ ಒಂದೇ ತಮಿತ್ತು ಅಲ್ಪ ಒಂಜಿ ಕುಡೊಂಜಿ ಉಂಡು ಅವಲ ಸೇಮ್ ಗುಡಿಯೇ ಒಂದು ಈಶ್ವರನಲ್ಲಿ ಗೌಂಡಾಯ್ತು ಮೂಲ ಅಲ್ಲ ಪೋತ ಎಂಕಲೆ ಮೂಲು ಯಾನಿಗಲಿಗಲೆ ತೊಂಪೋಪ ಉಳ್ಳಾಯಿ ಎಂಚ ಉಂಡು ತೋಲಿ
ವ್ಯೂ ಮಸ್ತ್ ಪೊರ್ಲು ಉಂಡು ಉಲ್ಲ ಇಡು ಪೂರ ಇಂಚ ಪೂರ ಉಂಡು ಕೆತ್ತನೆ ಮಾತ ಒಂದು ತೋಲೆ ಅಲ್ಲಿ ನಂದಿ ಉಂಡು ಬೊಕ್ಕ ಈಶ್ವರನ ಲಿಂಗ ಉಂಡು ಒಂದು ಫೋರ್ಟ್ ಆಲ್ಮೋಸ್ಟ್ ಮೂಲು ಟೆಂಪಲ್ಸ್ ಪೂರ ಉಂಡು ಒಂಜೊಂಜಿ ಸ್ಪಾಟ್ ಒಂಜೊಂಜಿ ಮಿತ್ ಪೋಯಿಲಕಲ ಪೂರ ಈಶ್ವರನ ಲಿಂಗನೇ ಉಂಡು ಬೊಕ್ಕ ಮಧ್ಯಡು ನಂದಿಲ ಪೂರ ತಿಕ್ಕುನಿ ಅವಲ ತೋಚವನಿಗಳಿಗೆ ಒಂದು ಆಯ್ತ ಕೆತ್ತನೆ ಆಯ್ತ ರಿಲೇಟೆಡ್ ಪೂರ ಮಲ್ದೇರು ಒಂದೊಂಜಿ ಫೋಟೋ ದೆಪ್ಪರೆ ಬನ್ನಿ ನನ್ನ ಫ್ರೆಂಡ್ ಒಟ್ಟು ವಿಡಿಯೋ ಮಲ್ದೆ ಆಮೇಲೆ ಎಡ್ಡೆತ್ತೇನೆ ಒಂದು ಬೊಕ ಎಂಕಲ್ ಆವಿಡ್ದು ಮಿತ್ತು ಪೋಪಿನ ಬೊಡ್ಚಿ ಪಂಡೆ ಕೇಂಡೆ ನನ್ನ ಫ್ರೆಂಡ್ ಪೋಯಾನೆ ಬೊಡ್ಚಿ ಪಂಡೆ ಬೊಕ ನಡ್ತೊಂದು ಪೋಂದಿಪ್ಪನಾಗ ಎದುರಿಡೊಂಜಿ ಮದ್ದೆಡು ನಂದಿ ತಿಕ್ಕೊಂಡು ಅವು ಮಾತ್ರ ಕಂಪ್ಲೀಟ್ ಡಿಸ್ಟ್ರಾಯ್ ಆಗ್ತದೆ ಕಾರು ಮಾತ್ರ ಆಯ್ತಾ ಅಂಡ್ ಓಲ್ಡ್ ಸ್ಟೈಲ್ದ ನಂದಿ ಉಂಡು ಅಲ್ತದ ಪೂರ ಅದು ಒಂದು ಪೂರ ದುಂಬದ ಕಾಲ ಕುದುರೆ ಪೂರ ನೀರು ಬರ್ರೆ ದೀತಿನ ಐಟ್ಲ ಕೂಡ ಪುದರ್ಗಿದ್ದರ್ ಪೂರ ಬಾರಿ ದೀತೇರು ಅಂಚ ಮಸ್ತ್ ಎಡ್ಡೆ ಉಂಡು ಪ್ಲೇಸ್ ಆಂಡ ಬರ್ಪಿನ ಟೈಮ್ ರಾಂಗ್ ಆತನ ಅಂಚ ಕುಡ್ಲದಾಗೆಲ್ಲ ಬತ್ತಿತ್ತೇರು ಕೆಲವಾಗಲು ಎಂಕೆಲ್ಲ ಉಡುಪಿ ಹಿಡ್ದು ಪೋತೀನಿ ಕುಡ್ಲದಾಗೆಲ್ಲ ಬತ್ತಿತ್ತೇರು ಸೀನರಿನಿಗಳು ತೂವಲ್ಲಿ ಏತೆ ಎಡ್ಡೆ ಉಂಡು ಬಂದು ಆಂಡ ಜೊಂಬೆ ಒಂಜಿ ಪ್ರಾಬ್ಲಮ್ ಆದಿತ್ತು ನಾತೆ ಒಂದು ವ್ಯೂ ಆಯ್ತಾ ಫ್ರೆಂಡ್ನಾಗಲ್ ಪೂರ ಪೋಯ್ ಅನ್ಪಿದ್ದಾಂಡಾಗ ಹೆಂಗೆ ಒಂಜಿ ಕಲ್ಲು ಸಿಕ್ಕಂಡು ತೂವೆರೆಗೆ ಅವು ಒಂಥರ ಬೊಲ್ಲಿಲಕ್ಕ ಶೈನ ಒಂದಿತ್ತು ನಾನು ಐಕೆ ಒಂದು ವೀಡಿಯೋ ಮಾಡಿದೆ ಅವು ಲೆನ್ಸ್ ಕ್ಯಾಪ್ಚರ್ ಹಾಕೊಂಡು ಐಚ ಗೊತ್ತು ಜಂಕ್ ಶೈನಿಂಗ್ ಒಂಥರ ಮಸ್ತ್ ಬಣ್ಣ ಮಸ್ತ್ ಪುರ್ಲಿತ್ತಲ್ಲಿ ಅವು ಒಂಜೆ ಯುನೀಕ್ ಇತ್ತೀನಿ ಕಲ್ಲಲ್ಪ ಬೊಕ ಅಲ್ಪನೇ ದಕ್ಕದು ಬತ್ತೆ ನಾನು ಅವನ್ ಪಾತೊಂಬರ್ರೆ ಪೂರ ಬೋತುಚಿ ಅಲ್ಪನೇ ದಕ್ಕದು ಬತ್ತೆ ಬೊಕ ಒಂದು ವಿಯರ್ಡ್ ಆರ್ಕಿಟೆಕ್ಚರ್ ಪೂರ ಮಲ್ದೇರು ಒಂದು ಕೆತ್ತನೆ ಪೂರ ಆಯ್ತಾ ಮೀನಿಂಗ್ ಕೆಲ ಬೇಕು ಬೊಕ್ಕ ಎಂಕಲ್ ಅಲ್ತರ್ದು ಪಿದಾಡ್ದು ಬತ್ತ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ವೀಡಿಯೋ ಈತ್ ಮುಟ್ಟ ತೋಯಿನಾಯ್ತು.